ದಾಯ್ತ ಪಂತ ದೇವರ್ಸಿ ಕಲರ್ ಬರಿ ಪೆರ್ಮರಿದ ಕಲರ್ ಎಣ್ಣೆ. I am professional insurance agent. ఒక జోకులు అమ్మేదాల మల్తెచ్చి మన పేరు ఈ 5 లక్ష ఈరే. ಅಣ್ಣ, bus bus stand ಅಲ್ಲಿ, ಬಸ್ ಸ್ಟ್ಯಾಂಡ್ ಅಲ್ಲಿ. ಕಂದೋಜ. ಬಸ್ ರಿಟರ್ನ್ ಹೋಗಿದೆ. ಏಜೆ ರೋಡ್. ಇದು ಇತ್ತೆ ಬರ್ಕೊಂಡಿದ್ದೆ ಬಸ್. ಆ ಇತ್ತೆ ಆ 5 ಗಂಟೆ ಬರ್ತದೆ ಅಂದ. ಜೋಕುಲು ಇಲ್ಲ. ಆ ಜೋಕ್ಲಲ್ಲಿ. ಮದುವೆ ಆಗ್ತದಾ? ಆತನು. ಈಗಲೇ ಪೂಜೆ ಅದೇ. ಆ ಇಲ್ಲ, ಇದಲ್ಲ ಉದ್ಯೋಗ ಅಂಚೆದಲ್ಲ. ಆ ಉದ್ಯೋಗ ಉಂಟು, ಕೃಷಿ ಉಂಟು. ಕೃಷಿ. ಆ. ಎತ್ತು ಒಂಜಿ ಕಮ್ಮಿ ಎತ್ತು. ಮತ್ತೆ ಏರಿಗಿದ ಯಾವ ಮತ್ತೆ? ಅದು ಯಾನ್ ಜಸ್ಟ್ ಬಸ್ ಬರ್ಪ ಪಾತೆರ್ ಎಲ್ಲಿದ್ದೆ. ಬಸ್ ನಾನು ಇದು ಪಪ್ಪ ಉಳ್ಳ. ಆ ಉಳ್ಳೆ ಉಂಟು. ಉಳ್ಳಿ. ಇಲ್ಲ ಉಳ್ಳೆ. ಇಲ್ಲ. ಅಂದು. ಬುಕೇರೆ ಕಡೆ ಮೂಜಿ ಅಂತ. ಎಣ್ಣೆ ಇಲ್ಲಿ ಎಣ್ಣೆ ಇಷ್ಟ ಮೂಜಿ ಜನ ಇಪ್ಪಟ್ಟು ರಡ್ಡು ಜನ ಭಾಗವೇ ದೆಪ್ಪೆ ಈರೇಗಿದ ಈಗ. ಅಂಚ ಬ್ಯಾಂಕ್ ಇದೆ. ಇದು ಪಪ್ಪ ಅಮ್ಮ ಪೂರ ಹುಷಾರಿಲ್ಲ. ಆ ಆ ಹುಷಾರು. ಇದು ಅಲ್ಲ ತಿಪ್ಪುನದೆ ಪ್ರಾಯ ಪುರ ಆನಗ ಅಂಚದಲ್ಲ ಜತ್ತಿನಲ್ಲ ಮೀನಿದಲ್ಲ. ಈರೇಗಿಜ್ಜೆ ಗೊತ್ತಾ ಜೆತ್ತಿನಾಳು ಆಗ್ತದೆ. ಎಂಕೊಂತುಜಿ ನೀರು ಆಯ್ತಾ ಅನ್ಪಂದು ಜ್ಯೂಸ್. ಜ್ಯೂಸ. ಹಾ. అవునా, గుర్తు గుర్తున్నారా? ತೋರ ಕುದ್ಯವೆ ಈ ಕಲರ್ ಬರಿ ಪೆರ್ಮರಿದ ಕಲರ್ ಎಣ್ಣೆ. ಆ ಅಂದ್ ಲಿಂಗಪ್ಪೆ. ಆ ಲಿಂಗಪ್ಪಿ ಎಂಕ್ ಒಳ್ಳೆ ಹೆಂಗ್ ಗುರ್ತುಂಡ. ಗುರ್ತುಂಡ. ಅವೇ ತುಯ್ಯೆ ಪಾತಿರ್ನಾಗ ಗುರ್ತು ಇಪ್ಪು. ಎಂಗ್ ಬಣ್ಣ ಬರೀ ಒಟ್ಟಿಗೆ ಜ್ಯೂಸ್ ಕೂಡ ಬರ್ತಾವ. ಅಂದ. ಅದು ಹುಷಾರಿಲ್ಲ. ಅವು ಮುರಣೆ ಮೂರ್ದು ಜೆತ್ತನಾಳೆ ಆಗ್ತದೆ ಸ್ವಂತ ಒಂಚೂರು ಆಗುದು. ಜಿತ್ರಲ್ಲ. I am professional insurance agent ಯಾನ್ ಪಟ್ಟ ಆಕ್ಚುಲಿ ಯಾನ್ ಈ ಹೆಲ್ತ್ ಇನ್ಶೂರೆನ್ಸ್ ಕೂಡ ಮಾಡ್ತಾರೆ. ಅಂದ. ತುಲೆ ಈ ಪಂಡ ನಂಬೆ ನಮ್ಮ ಹಿರಿಯ ಒಂಜಿ ಗಾದೆ ಪಂಡ. ದಾದ? ವಿನಾಶಕಾಲೆ ವಿಪರೀತ ಬುದ್ಧಿ. ಅವೇನು ಯಾನು ಸುಳ್ಳು ಮಲ್ಪೊಡಂದೇ ಬರ್ತೀನಿ ಅತಿ ಎಲ್ಲ ಪಾಲಿಸಿ ಅಂತ ಅವನು ಸುಳ್ಳು ಮಲ್ಪೊಡು. ಅಂದ. ಈ ಪಂಡ ನಂಬೆ ಬೇರೆ ಈ ನಮ್ಮ ಇತ್ತದ ಸಮಾಜ ಇತ್ತದ ಈ ಕಂಡೀಷನ್ ಉಂಡದೆ ಆರೋಗ್ಯ ಪಂಪು ನಾವು ಏಪ ನಮ್ಮ ಎಣ್ಣೆ ಲೆಕ್ಕ ಇತ್ತು ಆರೋಗ್ಯ ಪಂಪು ನಾವು ಏಪ ಮಿತ್ತು ಹೋಗುಣ ಏಪ ತಿರ್ತು ಹೋಗುಣ ಅಂದ್ರೆ ಅದು ಇನಿ ಎಂಟು ನಮ್ಮ ನಿಂಗೆ ಸರಿಯಲ್ಲ. ಆ ಉಂಡೆ. ಆ ಅಂದ. ಇತ್ತೆ ಸಡನ್ ಹುಷಾರಿದ್ದಾರೆ ಎಲ್ಲ ತೀರ್ನೆ ಅವ್ರು ಇತ್ತೆ ಇದು ಕಾಮನ್ ಅದು ಗೊತ್ತಿದೆ ಎಂಡ ಇನ್ಶೂರೆನ್ಸ್ ತೋಟ. ಅದೇ ಅವು ಗೊತ್ತು ಗೊತ್ತು ಒಂಜಿ ಕೇರಳದ ನಾನು ಲಪ್ಪಿ ಬಿತ್ತಿನ ಬರ್ಲಿ. ಅಂದ್ರೆ ಏನು ಸುಮಾರು ಜನಕ್ಕೆ ತೋಜ ನೇ ಇದು ಎಂಕ್ಲೊಂಜಿ ಸ್ಕೀಮ್. ಎಟ್ಟು ಎಂಚ ಬಂಡೆ ಇದಕ್ಕೆ. ಇನಿತ್ತೇರು ಒಂಜಿ ಸಾವಿರ ತಿಂಗಳು ತಿಂಗಳು ಇಂಚ ಕಟ್ಟೋದು ಬಾ ಇರೆ ಬಂಗ ಬಂಗ ಇಜ್ಜಿ ಕಟ್ಟೋಡಿಯಾ? ಕಟ್ಟೋದು ಒಂದು ಸಾವಿರ. ತಿಂಗಳು ತಿಂಗಳು ಒಂದು ಸಾವಿರ ಕಟ್ಟ್ಯಾರ 5 ವರ್ಷ ಆಯ್ ಬುಕ್ಕ. 5 ವರ್ಷ ಆಯ್ ಬುಕ್ಕ ಎಂದು ತಿಂಗಳು ಇಂಚ ನೀರು ಕಟ್ಟೊಂದು ಬಾರ್ಲ. ಎಲ್ಲ ನೀರು ಸೈತಾರ 50 ಲಕ್ಷ ದಿಕ್ಕೊಂಡು 50 ಲಕ್ಷ ದಿಕ್ಕೊಂಡು ಈರ್ನ ಇಲ್ಲದ ತುಳಿ ಇರುತ್ತೆ ಸಾವು ಈರ್ನ ಕಟ್ನಾಚಿ ಬುಡ್ನಿ ಬಜಿಲ್ ಬಾಡ್ನಿ ದೀಪಾವಳಿ ಬಜಿಲ್ ಬಾಡ್ನಿ ಅವು ಪೂರ ಏಗೆ ಒಂಜೆ ಮುಗಿ ಪೂಜಾ ಪೂರ ಆದುನ್ನದೆ 30 ಲಕ್ಷ ಕೈತಿ 30 ಲಕ್ಷ ಅವಿಟಿಗೆ ಒಂದು ಸೋಪು ಇಲ್ಲ ನೀರು ಕಟ್ಟುದು. ನಾನು ಸೈತಿ ಬುಜಿ. ಈರು ಸೈತಾರ್ನ ದಾಂಗಿ. ಬುಕ್ ಯಾ ನೋಡಿ ಇಲ್ಲಿ ಕಟ್ಟುನ. ತೆಕ್ ಈರು ಅತ್ತನ್ನ ಈರು ಸೈತಾರ್ನ ಈರ್ನ ಇಲ್ಲದಕ್ಕೆ ಒಂದು 50 ಲಕ್ಷ ದಿಕ್ಕೊಂಡು ಬನ್ನಿ ಎಟ್ಟಾಯ್ತೆ ಇದು ಏನಾಗಿದೆ ಎಂಕೆಟ್ಟಾಯ್ತು ಎಂಕ್ ಪೋಲಿ ಸೀದಾ ಬಸ್ ಬರ್ತಲ್ಲಿ ಪೋಲಿ ಯಾನ್ ದಾಯಿ ಕಣ್ಣೆ ಎಂಕ್ ಸೇಫ್ಟಿ. ಎಂಕಲ್ ಎಡ್ಡೆ ಉಂದಿ. ಸೈಪುನ ಅಂದೆ ಈ ಕಟ್ಟುನ. ಇದು ಈರೆಗ್ಗಾದಲ್ಲ ಇಂದೇ ಈ ರೀತಿಯಲ್ಲಿ ಸೈಪುನಾಗ ಸೈತಿಪ್ಪ ಇದನ್ನು ವರ್ಷ ವರ್ಷ ಲೆಪ್ಪುಜ ವರ್ಷ ವರ್ಷ ಲೆಪ್ಪುನಾಗ ಇರೆಗೆ ಮಲ್ಲ ಮಲ್ಲ ಮಾಲ್ದಿ ವರ್ಷ ಆ ಸೊನ್ಪ ರೂಪಾಯಿದ ಡಿ ಕೆ ಬರ ಈರ್ದು ಈರ್ದಾಗ ಅಲ್ಲಿ ಕನೆಕ್ಟ್ ಮಗುರು ಅಲ್ಲ ಇಜ್ಜದೆ ಈರೆ ಖರ್ಚು ಮನ್ಪುರ್ಚಿ ఒక జోకులు అమ్మేరు మల్తేచి మన పేరు జోకులు విషయం ఒత్తు చేయలేదు జోకులు దాని అని పేరు ಎಲ್ಲ ನೀ ಎನ್ನ ಅಮ್ಮೇರ್ದ ಅಲ್ಲ ಮಲ್ತು చేయరు ಮಾರ್ರೆ. ಅಂಚಿನ ಪಾತ್ರ ಬಲ್ಲಿ ಅಂಚೆ ನಾನು ಬನ್ನಿ ಬೊಕ್ಕ ಎಂಕದಾಲ ಬೊಕ್ಕ ಈ 30 ಲಕ್ಷ ನೀರು ಮೊಯ್ನ ಎಂಕದಲ್ಲ. ಇತ್ತೆ ಯಾನೊಂದು ಪನ್ಪುನಿ ಎನ್ನ ಅಮ್ಮೇರ್ ನೀರೇ ಗುರ್ತೈತ. ಹಾ ಗುರ್ತುಂಡಾ? ಇತ್ತೆ ಈರ ಇನ್ನು ಕಟ್ಲೆ ಎನ್ನ ಕಾಸು ಈರ್ ಕಟ್ಲೆ ಹಾ 50,000 ವರ್ಷ ವರ್ಷ ಕಟ್ಲೆ ಐಟ್ ಇತ್ತೆ ಸೈಪೆ ಆತ ಬುಕ್ಕ ಎಂತ 50 ಲಕ್ಷ ದಿಕ್ಕುಜ ಐಟ್ ಎನ್ನ ಬಾ ಸಾವು ಬಜಿಲವು ಮತ್ತ ಆಯ್ ಬುಕ್ಕ ಐಟ್ ಒರಿನ ಒಂದು 20 ಲಕ್ಷ ಈರೆ ಬತ್ತೊಲ್ಲಿ ಈರೆಗೆ ಆಪುಜ ಕಾಸು. ಅದ ಈರೆ ಅರ್ಥ ಇದೆಲ್ಲ ಅನ್ನೋದು ಪಂಡದ ಪಂಪೆ ಈ 50 ಲಕ್ಷ ಈರೆ ಎಂಕೈಟ್ ಒಂಜಿ ರೂಪಾಯಿ ಲಾಭ ಇಜ್ಜಿ. ಈರೆಗ್ ಲಾಭ ಬೋಡತ್ತಿ ಇತ್ತೆ ಎಂಕ್ಲ ಬೇಲೆ ಮಂತಿ ಎಂಕ್ಲ ಲಾಭ ಬೋಡಿ ಈರೆಗ್ ಲಾಭ I ಈರ್ ಕಟ್ಲಿ ಎಲ್ಲ ಲಾಭ ನೀರ್ ದೇತೊಲ್ಲಿ ಇತ್ತೆ ಯಾನ್ ಸೈತಿಪ್ಪೆತ್ತ ಇತ್ತೆ ಯಾನ್ ಸೈತಿಪ್ಪುಜ ಎಂಕ ಇನ್ನು ಕಾಸು ಆಪುಂಡ ದಾಲ ಸಿಂಪಲ್ ಎನ್ನ ಗೋರಿ ಕಟ್ಟ ದಿಪ್ಪುಜಾರ ಐಕ್ ಬರ್ಪುನ ಒಂದು ದಾಸವಾಳ ದಿಕ್ಕುನ ಆತಿ ಈರೆಗ್ 20 ಲಕ್ಷ ದಿಕ್ಕುನು. ಇದನ್ನ ಯಾನು ಪನ್ಪುನೇನು ಸರಿ ಕೆಪಿ ಕೊಡ್ತು ಕೇಳಿ ಕೇಂದ್ರ ಈರೆ 50 ಲಕ್ಷ. ಯಾ ಬಣ್ಣ ಈರೆ ಕೇಂದ್ರ 20 ಲಕ್ಷ ನೇ ಈರೆ ಇತ್ತೆ 20 ಲಕ್ಷ ಕೊರ್ಪೆ. ಏ ಉಂದ ಉಂದ ಬತ್ತ ಅಂದೆ ಇತ್ತ ಬತ್ತ ಮಾರೆ. ಅಲ್ಲಿ ಕೆವಿ ಗೊತ್ತಾ? ಸತ್ಯ ಕೇಂದ್ರ ಓ ದೇವ್ರೆ ಲಾಡು ಮಾತ್ರ ಈ ಸರಿ ಪರಿಮಳ ಬಾಯಿ. ಮುಳ್ಳು ಬರಲಿ. ಅದು actually I am professional insurance agent. ಯಾಕಂಡ ಈ ಆರೋಗ್ಯದ ಬಗ್ಗೆ ಗುರಿಂಚಿನ ಮಾಹಿತಿ ಗೊತ್ತೇ ಇದೆ. ಆರೋಗ್ಯ ಪಂಪ್ ನಾವು ಏ ನಮ್ಮ ಎದಿಲ್ಲ. ಆರೋಗ್ಯ ಪಂಪ್ ನಮ್ಮ ಮುಂಜಾಗ್ರತೆ ಕ್ರಮಗಳನ್ನೇ ವಹಿಸೋದು. ಇದು ಪಂಡ ನಂಬ ಅಂದ್ರೆ ಎಂಗಳ ಕುಟುಂಬ ಬಾರಿ ತಂಬಿಲತ್ತಿಜಿ. ತಂಬಿಲತ್ತಿ ಒಂಜಿ ಇಂಚಿನ ಬಗ್ಗೆ ಆರೋಗ್ಯದ ಮಿತಿ ಮಾತಾಡ್ತಿ. ಆರೋಗ್ಯದ ಮಿತಿ ಅಂತ ಅನ್ನಾಗ ಎನ್ನ ಕುಟುಂಬ ನಾನು ಹಂಡೆ ಇನ್ಶೂರೆನ್ಸ್ ಮನ್ಪಲ್ಲಿ ಮನ್ಪಲ್ಲಿ. ಹೋಯ್ತಿ ಗಾಯ್ದವ. ಗಾಡಿದ ಆರೋಗ್ಯ ಯಾನ್ ಪಂಡೆ ಇನ್ಶೂರೆನ್ಸ್ ಮನ್ಪಲ್ಲ ಯಾಕಂದ್ರೆ ಆದ ಪಂಡೇರು ಗೊತ್ತುಂಡ ಈ ನಡಪು ಉಂಟು ಅಂಡೇರು ಇನ್ಸೂರ್ ಬದಲು ಇಡೇ ಅಕ್ಲೇ ಗೊತ್ತು ಜೊತೆ ಇನ್ಸೂರ್ ಇಂಚಿನ ವ್ಯಾಲ್ಯೂ ಎಂದು ಹೆಲ್ತ್ ಇನ್ಶೂರೆನ್ಸ್ ಮಂಡೆ ಇಂಚಿನ ಅವು ಒಂಜಿ ನಮ್ಮ ಆರೋಗ್ಯದ ಕವಚ ಇರ್ತದೆ. ಕವಚ ಗೊತ್ತಂದ್ರೆ ಆ ಅವು ಇತ್ತು ಅಂಚ ಅಕ್ಲೆ ಪಣ್ಣಾಗ ಬಾಳ ಮಂತಿಜೇರು ಪಣ್ಣ ಮುರಾನಿ ಪಂಡ ನಂಬ ಯಾರು ಅವು ಇದೆ ಅವು ಯಾರು ಕುಟುಂಬದ ಆತ ತೀರ್ನಿ ಮಂಡೆ ಹಾ ತೀರ್ನಿ ತೀರ್ನಿ ಬ್ರಾಂಡ್ ಅಂಚ ಅಂಚ ನಾಳೆ ಬರ್ಲಿ ಗೊತ್ತದೆ ಅಂಚ ಯಾರು ಇನ್ಶೂರೆನ್ಸ್ ಏನ್ ಮಾಡ್ದೆ ಒಂದು 50,000 ವರ್ಷೋಗಿ 50,000 ಪಾಡ್ಲಿ 50 ವರ್ಷ ಕರಿದನಿಗೆ 50 ಲಕ್ಷ 50 ಲಕ್ಷ ಈರೆಗೆ ಎಂಕ ಈರೆಗೆ ಅಂಚ ಅವಕ್ಕೆ ನಾನು ಮಂಡೆ ವೆಚ್ಚ ಮಾಡ್ಕೊಂಡು ಎಲ್ಲ ನಾ ಪಾಡ್ಲೆಪ್ಪ. ನೆಟ್ಟು ಹೋಗು ಮಾಡ್ಬೋದ ಇನ್ಶೂರೆನ್ಸ್ ಇನ್ಶೂರೆನ್ಸ್ ಅನ್ನ ಗಾಡಿದ ಪೂರ ಕಟ್ಟದೆ. ಗಾಡಿ ಅತ್ತಿ ಬುಕ್ಕ ಇದು ಹೆಲ್ತ್ ಇನ್ಶೂರೆನ್ಸ್ ಹೋಗಿ ಮಾಡ್ಬೋದ 50,000 ಅಲ್ಲ. ಇಂದಾದ ಬಣ್ಣೆ ಪಣ್ಣೆಯನ್ನು ಪೂರ ಕೇಳಿ 50 ಲಕ್ಷ ದಿಕ್ಕು ಮಂಡದು ಪಣ್ಣೆ ಪೂರ ಕೇಂಡೆ 50 ಲಕ್ಷ ಉಂಟು. ಯಾನು ಪನ್ಪುನೇನು ಸರಿ ಕೆಪಿ ಕೊಡ್ತು ಕೇಳಿ ಕೇಂದ್ರ ಇದೆ 50 ಲಕ್ಷ ಅದೇ ಹಂಗಿದ್ರೆ ಪಣ್ಣ ಅರ್ಥ ಇಜ್ಜ ಅಂದ. ಬಣ್ಣ ಹೆಂಗ ಅರ್ಥ ದಣ್ಯ ತಾನೆ ಇದು ಕೊರ್ನೆ ಕೆಪಿ ಕೊರ್ನೆ ಅತ್ತ ಅಂಡ್ ಬಂಡತ್ತ. ಇದೇ ಅನ್ನ ಯಾನ್ ಪನ್ನಿ ಈ ಇನ್ಶೂರೆನ್ಸ್ ಇದು ಮನ್ಪುಲಿ 50 ಲಕ್ಷ ತಿಕ್ಕುನು ಈಗ ಫಸ್ಟ್ ದಾದ ಬನ್ನಿ ದಾದ? ಪನ್ಪುನೇನು ಪೂರ ಕೇಳಿ ಬಂಡದು ಆನ್ ಕೇಂದ್ರ ಬಂಡೆ ಎಡ್ಡೆ ಇತ್ತ 50 ಲಕ್ಷ ಇದು ಕೊರ್ಲಿ. ಇದೇ ಏನಾದ್ರು ಮೊಕ್ಕಡ ಬೆಚ್ಚ ಬರ್ಬೋದು ಯಾನ್ ಪನ್ನಿ 50 ಲಕ್ಷ ಇದು ಮನ್ಪುಲಿ. ಇದಾಯ್ತ ಪಂಪ ದೇವರ್ಸಿ ಓಡೆ ಬಾತು ಎಂಚಿನೇನು ಬಾತೇರ್ನೆ ಮುದಿ ಕಾಸ್ತೆ ನಾನು ತಾಜತ್ರ ಇಡೀ ಊರು ಕುಟುಂಬಕ್ಕೆ ಪಟ್ಟೋಲಿ ನನ್ನ ಮುದಿ ಕಾಸ್ತೆ ವಾರ ವಾರ ಈಯೇ ಬತ್ತು ನಾನು ಈಯೇ ಕಾಸು ನೋಡು ಯಾ ನಿನ್ನ ಎಂಚಿನೇ ನೀರು ಬಂದ್ಪುಣೆ ಈ ಬಣ್ಣ ಬಾಜಾರ ಎಂಚಿನೇ ಮರ್ಯಾದೆ ಈ ಬಳಿಯ ಕಾಸು 50 ಲಕ್ಷ. ಇದೆ ಲಕ್ಷ ದಿಕ್ಕು ನೆಂಚಿನ ಊರ ಮನ್ಪೊಲಿ ಮಾರೆ. ವಾ ಜಾಲಿ! ಧರ್ಮದ 20 ಲಕ್ಷ, 20 ಲಕ್ಷ ಗೋ ಸೈತಿ. ಧರ್ಮದ 20 ಲಕ್ಷ ಸೈತಲ ಬಿಡೆ ಪತ್ತೊಡೆ. ಇದನ್ನ ಅಕ್ಕ ಯಾನ್ ಪನ್ಪುನೇನು ಸರಿ ಕೇಳಿ. ಇನ್ಶೂರೆನ್ಸ್ ಪನ್ಪುನವು ಎನ್ನ ಎಡ್ಡೆ ಗತ್ ಮಾತಿರ್ನೆಡ್ಡೆ. ಇನಿ ನಮಕ್ ದಾದಾಪುಂಡು ಎಲ್ಲ ದಾದಾಪುಂಡು ಪನ್ಯರೆಜ್ಜಿ. ಅವೆಕ್ ನಮ ಒಂಜಿ ದುಂಬ ಒಂಜಿ ಜಾಗ್ರತೆ ಮಂತ್ರಿ ಇನ್ಶೂರೆನ್ಸ್ ಮಂತಂಡ ಏರೆಗ್ಲ ಪೋಡಿಗೆಜ್ಜಿ. ಅವಕ್ಕೆ ಯಾನ್ ಪನ್ಪುನು ಇನ್ಶೂರೆನ್ಸ್ ಮನ್ಪುಲೇ.